ಹೊಗೆ ಬೈತಿ ನಮ್ಮ ಕಲ್ಲೆ ತಂಪಾರ ತುಲಿ ತಾನೆ ತಜ್ಜಿಲ್ಲಾಗ ಉಂತಲೆ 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 ಒಟ್ಟಿಗೆ ಬೈ. ಹ್ಮ್, ಏನ ತಿಂದ ಚಜಸ್? ಏನ ತಿಂದ? ಏ, ಸೊರದಾನ ಚೇಂಜ್ ಆತನ. ಜ್ಯೂಸ್ ಪರ್ ಚಳಿಕ್ ಜ್ಯೂಸ್ ಪರ ಬಲ್ಲಿ ಅಂದ. ಏತ ರಡ್ಡೇನು ಮುಜಿನಿತ್ತೆ ಮುಜಿನೇನ ಪಾಸ್ ಆಯಿ ಸತಿ ಹೈಲು. ಅಯ್ಯೋ, ಸೇಮ್ ಇಜ್ಜ ಪರೀಕ್ಷೆ ಇಜ್ಜ ಅಂದ. ಪುಲ್ಲಿಲ ಕುಲೊಂದು ಎತ್ತು ಕಾಕ್ಲಡ್ ಅಂತ ಕೇನ್ ಗಾಕ್ಲು ಮದ್ಮೆ ಅಪ್ಪಾಗ ಏತು ಪೂರ ಕಾವರಡು ಪೂರ ತಿಕ್ಕೆ ದುಡ್ಡು ಪೂರ ಅಂದು. ಇತ್ತೆ ಪೂರ ಜಾಸ್ತಿ ಆತಾ. ಪಪ್ಪನ ಕಾಲುಡು ಏತ್ ರೂಪಾಯಿ ಪೂರ ಎತ್ತು ಮದ್ಮೆಗೆ ಪೂರ ಕವರ್ ದೀಪಿದ್ದೀರಿ? 18 ರೂಪಾಯಿ, 20 ರೂಪಾಯಿ ದೀಪಿದ್ದೀರಿ. ಹಾ. 20, 15. ಪಪ್ಪಗೆ ಏತ್ ರೂಪಾಯಿ ಆತ್ನ ಅಪ್ಪ ಕಾಲುಡು ಕವರ್? ಕವರ್ ನೀರ್ಲಿ. ಅಮ್ಮಗೆ ಏತ್ 300 ರೂಪಾಯಿ ಆತ್ನ ನಿಂತಿರತ್ತ ಅಪ್ಪಗದ ಕಾಲುಡು ಅದಮ್ಮ. ಪಪ್ಪಗೆ ಏತ್ ಪಪ್ಪ? ನೀರು ಬರ್ತಲ್ಲ. ಏತಾತ್ ನೀರಿಗೆ ಒಂಜಿ ಅಂದಾಜಿ? ಅಂಜಿ ನಾಲ್ಕು ಐನೂರು ಆತನ. ಅಂದ. ಪಪ್ಪ ಓಲಿತ್ತು ದುಂಬೀರು? ಕುರ್ಚಿಡಿ ಇತ್ತು. ಏನ ಏನ ಬೆಲ್ಲ ಅಂತ ಇಂತನ ಕುರ್ಚಿಡು? ಕುರ್ಚಿಡಿ ಕೋಳಿ ಮೆಸ್ರಿ. ಕರೆಕ್ಟ್ ಅಲ್ಲ ಒಬ್ಬ. ಏನಂತ ಇಂತನ ಹೋಟೆಲ್ ಇತ್ತನ? ಹೋಟೆಲ್ ಕೋಳಿ ಮೆಸ್ರಿ ಮಲ್ಪುನ ಮಾಲ್ವರಣ ಕೈಯ ಒಂದು ಜನ ಅವಡೆ. ಕೈಯಲ್ಲಿ ಜನ. ಕೈಯಲ್ಲಿ. ಹೆಲ್ಪರ್. ಹೆಲ್ಪರ್. ಹ್ಮ್, ಅಂಚ ಬೊಕ್ಕ ಅಮ್ಮಗೆ ಏತಪ್ಪ ದಾರ ಸೀರೆ ತಂದ? ದಾರ ಸೀರೆಗೆ ಏತ್ ರೂಪಾಯಿ ಕೊಡ್ತಾರೆ? ಅವಾಗ 5,000ದ. ಪಣ ಅಂಚತ್ತಿಯೇ ದುಂಬುದ ಕಾಲ ದಾರ ಸೀರೆ ಪುರುಂಡತ ಏತ್ ಪಪ್ಪ? ಕರೆಕ್ಟ್ ಬಲ್ಲೆ. ಅವಾಗ ಏತಂಜಿ 500 ರೂಪಾಯಿ ದಾನ್ನ ಅತಿ. ಇತ್ತೆಂಬಂಡ ಒಂಜಿ ಆ? ಇತ್ತೆ ದುಂಬುದ ಸೀರೆ ಪೂರ ಲಾಯ್ಕಿಯ ಸೀರೆ ಪೂರ ಬೊಲ್ಲಿ ಪೂರ ಇತ್ತು ನಿಗೆ ದುಂಬುದ. ಇಟ್ಟು ಅಲ್ಲಿ ಬೊಲ್ಲಿ, ಅವಾಗ ಬೊಲ್ಲಿ ಇಜ್ಜಿದಿ. ಇತ್ತಜ. ಆ ಟೈಮ್ ಬೊಲ್ಲಿ ಗಿಲ್ಲಿ ದಾರ ಇಜ್ಜಾನ. ಬಂಗಾರ ಪೂರ ಕಮ್ಮಿ ಇತ್ತು ನಂದದೆಪ್ಪ ಅಪ್ಪಗ ಟೈಮ್ಗು. ಬಂಗಾರಕ್ಕೆ ರೇಟ್ ಕಮ್ಮಿ ಇಪ್ಪು. ಹಾ, ಪಂಡ ಒಂಜಿ 5,000, 5,000, ಒಂಜಿ 4,000 ಅಪ್ಪಗ ಆತಿತ್ತು ನಂದದ. ಪೂರ ಮಾಪ ಸೀರೆ ಪೂರ ಇತ್ತು ದುಂಬುದಕ್ಕ. ದುಂಬುಲ ಕೊರ್ರ ಇತ್ತು ಮಾಪ ಸೀರೆ ಪೂರ ಕೊರ್ರ. ದಾರ ಇಜ್ಜಿ. ಇಜ್ಜ, ಒಂಜೆ ಸೀರೆನ ದಾರ ಸೀರೆ ಮಾತ್ರನಾ? ಅಮ್ಮನ ಕ್ಲೀನ್ ಇಡ್ಬೋದು ಗಾಡಿಡ್. ಅಕ್ಕಲ್ ಟೆಂಪರ್. ಅತ್ತಿ ದುಂಬುದ ಕಲ್ಲ ಅತ್ತಿ ತೆಲಿಪುನ ಇನ್ನ ದುಂಬು ಟೆಂಪಡ್ ಆತದೆ ಬರ್ಪುನು ಜಾಸ್ತಿ ಆತ ಅಂದ್ ದಿಲ್ಲಿ ಮುಲ. ಅಜ್ಜ ಪುಲ್ಲಿನ ಲಡೈ ಆಪ್ನು ಪಪ್ಪಡ ಏನು ಪಾತೆ ಪಂದಿಲ್ಲ ಏನ ಲಡೈ ಮಲ್ತಂದಿಲ್ಲಿ. ಆನ ಅಜ್ಜೇರನ ಕುಲ್ಲರ ಬಿಡೊಂದಿಜ್ಜೆ ತಲೆ ಮುಲ. ಅಜ್ಜಿ ಅಜ್ಜಿ ಮೂಲುಂಡುಲೆ ಆನ್ ವೀಡಿಯೋ ದಿಕ್ಕುಜರು ಪಪ್ಪ ಮಾತ್ರ ಬರ್ಪುನು ಮಾತೇರ್ನು ತುಲೆ ಮುಲ. ಮುಲ ಅಜ್ಜ ಪುಲ್ಲಿನ ಗಲಾಟೆ ಒಂದುಲ ಪೂರಾ ವೈರಸ್ ದಕ್ಕದು. ಪಪ್ಪನಕ್ಲ ಕಾಲುಡು ಅಪ್ಪಗ ದಾರ ಸೀರೆಗೆ 500 ರೂಪಾಯಿಗೆ ಇತ್ತೆ ಪಂಡ ಒಂಜಿ 50,000ದ ರೇಟ್ ಇಪ್ಪದ. ದುಂಬು ಪೂರ ಕಡಿಮೆ ಆಗತ್ತಾ? ಉಂಡಾಸ್. ಹ್ಮ್. ಉಂಡಾಸ್ ಕಟ್ಟಿಗೆ. ಎರಡು ಬಂದ್ಪುನ ಯಾನು. ಇತ್ತೆ ಪೂರ ರೇಟ್ ಜಾಸ್ತಿ ಅದ. ಹ್ಮ್, ಮುಲ ಅಜ್ಜ ಬುಲ್ಲಿನ ಲಡಾಯ ಒಂದು ನೊಂಜಿ ಕೊಟ್ಟು ಕುಂಟು ಹೋಯ್ತಾಗ ಪೊಪ್ಪನ ಕುಲ್ಲಾರೆ ಬಿಡೊಂದಿಜ್ಜೆ. ಅಲ್ಲ, ಹೆಲ್ಮೆಟ್ ಇದು ಬೇರೆ ಸಿಗ. ಪೊಪ್ಪನ ಮುಲ್ ಕೋರ್ಲೆ ಗರಿ ಮಾಡ್ತೇರೆ. ಇಂಕ್ಲೆಗ್ ಬಾರಿ ಅಪೂರ್ಪ ಇಲ್ಲಾಡ್ ಕೋರ್ಲಿಜ್ಜ ಇಲ್ಲಿ ರಡ್ಡುಲ್ಲ ಕೋರಿ. ಪಪ್ಪನ ಕೋರಿ ಪೂರ ಮಾರಿಯಾರ? ಒಂಜಿ ಪೂಂಜೆ ಪೂರ ಎತ್ತನದ. ಆ ಒಂಜಿ ಪಪ್ಪ ಪೂಂಜೆನ್ ಪೂರ ಕೊಡ್ತೀರಿ. ಕೋರ್ದಟ್ಟ ಪೂರ ಕೊನೊಪ್ಪೇರು ಮುಂಚೆ ಬತ್ತದು. ಕೋರ್ಲೆನ್ ಕೇಂದ್ಗೆ ಏನಂಚ ಇಜ್ಜಾಗಿದ್ದು ಸತಿ ಇಲ್ಲಿ ನೆಟ್ ಏತ್ ಗಿನ್ನಿಲುಲ್ಲ? ನಾಲ್ ಕಿನ್ನಿ ಐನ್ ಕಿನ್ನಿಲುಲ್ಲ. ಎಡ್ಡೆದ್ ನುಚ್ಚು ಬರ್ಪುನಿಗೆ ಅಂಚ ಇತ್ತ ಕೋರಿ ಅಂತೆ. ಓ ಆಲೆ ಪುದಸ್ಸಲೆಗೆ ಬೊಕ ಎಡ್ಡೆದ್ ನುಚ್ಚು ಪೂರ ಕೊನೊಪ್ಪತೆಪ ಪಪ್ಪ. ಮೂಲು ಪಿದಾಡಿಯರಿ ಕತ್ತಿ ಬತ್ತೊಂದು, ಕತ್ತಿ ಬತ್ತೊಂದು ಪಿದಾಡಿಯರು ಮೂಲು ಪಜ್ಜಿರಾವಡಿಗೆ ಪುಳ್ಳಿ ತುಯ್ಯೆಂಡ ಬುಡ್ಪುಜೆ ಲೇ. ಮೂಲೊಂಜಿ ಕೋರಿ ಉಂಡು. ಉಂದು ಪೂರ ಕಟ್ಟುನ ಕೋರಿ ತುಲೆ. ಅವುಲೊಂಜಿ ಅವು ಪೆರಡೆ. ಒಂದು ಪೂಂಜೆ ಪೂಂಜೆ ಇತ್ತುಂಡ ಕೇಂದ್ ಕೇಂದ್ ಕೊನಪೆರ್. ಒಂಜಿ ದಿಯರ್ಲ ಬುಡ್ಪುಜೆರಪ್ಪ ಪನೊಂದಿತ್ತೇರು. ತುಲೆ ಓ ಅವುಲೊಂಜಿ ಉಂಡು. ಹಾಂ, ತುಲೆ ಓಲ ಅವುಲೊಂಜಿ ಉಂಡು ಪೂಂಜಿ, ಮಲ್ಲ ಪೂಂಜಿ. ಜಾಲ್ಡ್ ಪೂರ ಪಜ್ಜಿ ನುಂಗರ ಪಾಡ್ದೆರಪ್ಪ. ಪೋಯಿ ಪೊಪ್ಪನಟ್ಟು ಪೋಯಿ ಪಜ್ಜಿರ್ ಕೊಯ್ಯರುಂಡಿಗೆ. ಪಪ್ಪ ಪಜ್ಜಿರಿ ಕೊಯ್ಯರ ಪೋನಿಲ್ಲ ಪಪ್ಪ ನಟ್ಟು ಪೋನಿಲ್ಲ ಎಂಕಲ್ಲ ವೆರಿಯೆ ಪಪ್ಪ ಪತ್ರ ಅಂಚ ಪೋನಿಲ್ಲ ಪಪ್ಪ ನಟ್ಟು ಪಪ್ಪ ನಟ್ಟು ಒಂಜಿ ಕೂರೆಲ್ಲ ಒಯ್ದೆ ಪಪ್ಪಗ ಧೈರ್ಯ ಬಾಡಿಗಾರ್ ಪಪ್ಪನ. ಹಾ ಪೋಯ್ತೆ ಪೋಯ್ ತೋಟ ಪೋಯ್ ಬೊಕ್ಕ ಪಪ್ಪ ಪಪ್ಪ ಪನೊಂದುಲ್ಲೆರ್ ಪಪ್ಪನ ಫಲಾನಿ ಇಲ್ಲಡೆ ಪೋಪರ್ನ ಪೋಲೆ ಪೋದು ಬಲ್ಲೆ ಎಂದ್ ಚಮ್ಮ ಮೀಟಿಂಗ್ ಪೋಯರಿತ್ತೆ ಲೇ ಪೋಯ್ ಪಪ್ಪನ ಕೃಷಿನ ಕೊರ ತೂಕ ಪಪ್ಪಂತೆ ಕೃಷಿ ಮಲ್ದೇರು ಪೋಂಡ ಇತ್ತೆ ರೋಗ ಜಾಸ್ತಿ ತೂವರ ಮಾತ್ರ ತೋಟ ಉಂಡು ತೋಟ ಉಂಡು ರೋಗ ಸತಿ ಪೂರ ಬೋತು ನಿಮಗೆ. ತುಲೆ ಒಂದು ಮುಲ್ಪ ಎಂಗ್ಲ ಫಸ್ಟ್ ಲಬ್ಬರ್ದ ಗಿಡ ನಡ್ದಿತ್ತೆರ ಅದಪ್ಪ ಲಬ್ಬರ್ದ ಎತ್ತದು ಮಗ ಕಂಗದ ಪೂರ ದೀಯರು ಇಲ್ಲಿ ಅಂಚ ಅಂಚ ಪಪ್ಪ ನಟ್ಟು ಬೋಂದಿಲ್ಲ ಇತ್ತೆ ಪಪ್ಪ ಹೋಯ್ತು ಪೊಪ್ಪೆರೈಟೆ ಬೋಂದಿಲ್ಲ ಅಲ್ಲಿ. ನೆಟ್ ಎಂಚಿನಪ್ಪ ಬಜ್ಜಿರು ಆತ್ಮಲ್ ಪೀನುಂಡು ಬಜ್ಜಿರು ಅವೇನು ಪೆರ್ಗುಡಿ ಹೋಗುದು ನಾಯಿ ಆತ್ಮಲ್ಲ ಮಲ್ದನ ಓ ಮುಲ್ಪ ಎಂಚಿನಪ್ಪ ಬಜ್ಜಿರು. ಅಂದಾಯ್ತು ಇರ ಕೈಕ್ಲೆ ಹಾಕುಜು ರಾತ್ ಗುದ್ದೆ ಬಜ್ಜಿರು. ಅವ್ಳು ನಾಯಿ ಬಿಡ್ತಾರ ಅಂಜನ ಪೋಯಿ ಪೋ ನಾಯಿ ಜೋರು ಅನ್ಪು ಪೋಡಿಗೆ ಅಪ್ಪನು ಮಲ್ಲಿ ಪೋಯಿ ದೊಡ್ಡಪ್ಪ ನಡಿಗ್ಲ ಪೋರು ಹುಂದಂಜಿ ಬೂದಲೆ ಅಂದು ತಾರುಂಡಿ ಅಲ್ ಗಂಪ. ಹ್ಮ್ ಹ್ಮ್ ಅಡೇ ಬೊಕ್ಕ ಪೋಯಿ ಪಂಡ ಅಕ್ಕ ಬೇಲೆ ಬತ್ತಲತ ಇತ್ತಾಕ್ಲ ಒಲ ಅಡಿಗೆ ಅಂತಂದು ಇಪ್ಪೋಡು ಪಜಿರ್ ಕೊಯ್ದಿಲ್ಲೆ ಬರ್ಪೆಂಗ್ಲು ತುಂಬಾರ ಒಂಜಿ ರಡ್ಡ್ ಕಟ್ಟ ಗೋಣಿ ಟೈಟ್ ಕಟ್ಟದಿಲ್ಲೆ ಮರಮೆ ತುಂಬ ಪಿರಕ ಅಲ್ಲಿ ಪಪ್ಪ ಪಜ್ಜಿ ರತ್ತೀರು. ಅಪ್ಪೆಲ್ಲದ ಎದುರೇ ಉಂಡು ಒಂದು ರೆಂಜದ ಗಿಡ ತಲೆ ರೆಂಜೆವು ರೆಂಜೆವು ಪನ್ಪೆರ್ ಗಿಡಕ್ಕೆ ಐಟ್ ಪೂ ಆಪುಂಡು ಬೊಕ್ಕ ಕಾಯಿ ತಿನರ ಆಪುಂಡು ದಾದಾಗ ಪ್ರಯೋಜನ ದೇವಿ ಮಹಾತ್ಮೆದಪಗ ಆಟೋಗೆ ಈನ ಬೋಡು ದೇವರೆಗುಲರ ಉಜ್ಜಾಲೆ ಅದ ಹಾಂ ಉಜ್ಜಾಲೆ. ಉಜ್ಜಾಲೆ ನೆತ್ತ ಮರತ್ತನೆ ರಂಜೆದ ಮರತ್ತ. ಎಂಕ್ಲರ್ಸ್ ಪೋಯ್ ಸತ್ಯ ಎಂಕ್ಲೆಲ್ಲ ಕೇಂದ್ ಕೊನದೇರು ಕೊನದು ಬೋತಿರಿ ಮಲ್ಲ ಗಿಡ ಒಂದೊಂಜಿ ಗಿಡ. ಮಲ್ಲ ಇಜ್ಜಿ ಒಂದು ಎಲ್ಲಿ ಬಾರಿ ಮಲ್ಲ ಇಜ್ಜಲ್ಲಿ. ಬಾರಿ ಮಲ್ಲ ಇಜ್ಜಿ ಎಂಕ್ಲ ಜಾಲ್ದ ಎದುರು ಇಲ್ದ ಎಂಕ್ಲಿನ ಅಪ್ಪೆಲ್ಲ ಬೈದ ಇಲ್ಲಿ ಅಪ್ಪೆಲ್ಲದ ಜಾಲ್ದ ಎದುರೇ ಉಂಡು ಒಂದು ಜಮ್ನೇರದ ಮರ ಇಲ್ಲಿ ಜಮ್ನೇರಳದ ಮರ ಒಂದು ಇಲ್ಲಿ ಎದುರೇ ಉಂಡು ಒಂದು ಯಾನ್ ಮಗ್ಗ ಮಲ್ತೊಂದಿತ್ತ ಗೈಸ್. ಅಪಗ ಎಂಕ್ ಲಾನ್ ಪಾಸ್ ಆದಿತ್ತುಂಡು ಸೆಡ್ ಪೂರ ಕಟ್ಟೋಡು ಪಂಡದು ಅಂಚ ಐತ ದುಡ್ಡು ಕೊರ್ದಿಪ್ಪು ಸೆಡ್ ಪೂರ ಕಟ್ಟದಿತ್ತ ಮಗ್ಗ ಮಲ್ತೊಂದಿತ್ತ ಗೈಸ್. ಅಂಚ ತುಲೆ ರಡ್ಡ್ ಕಂಡಿ ಪೂರ ಒಂದು ಪೂರ ಎನ್ನ ಲಾನ್ ದೈಟ್ ಮಲ್ದಿನಿ ಮಗ್ಗ ಲಾನ್ ತಿಕ್ಕಿದ್ನತ ಅಂಚ ಐಟೆ ಮಲ್ದಿನಿ ಪಂಡ ಲಾನ್ ದೈಟ್ ಪಂಡ ಪಪ್ಪ ಐನ್ ಸೆನ್ಸೆ ಏತ ಬರೆದು ಕೊರೊಡೊಂದು ಇತ್ತುಂಡು ಮಗ್ಗದೈಟ್ ಪಂದಿತ್ತೇರು ಅಂಚ ಕೊರ್ ಬರೆದು ಕೊರ್ದಿತ್ತೇರು ಮಗ ಐತ ಲಾನ್ ಪಾಸ್ ಆಯಿಂದಾಗ ಇಲ್ಲಿ ಕಟ್ಟೋಡು ಪಂದಿತ್ತೇರು ಮಗ್ಗಗೋಸ್ಕರನೇ. ಅಂಚ ಮಗ್ಗಗೋಸ್ಕರನೇ ಈತ್ ಮಲ್ಲ ಸೆಡ್ ಕಟ್ಟದ ತುಲೆ ಮಗ್ಗ ಮಲ್ತೊಂದಿಪ್ಪುನಗ ಏನ್ ದಾದ ಮಲ್ಪುನು ದಾದ ಮಲ್ತೊಂದಿತ್ತಾರ ದುಮ್ಮು ಕೇನೋ ಇಂತಿರ್ತೆ ಸೇಮ್ ಅವೇ ಮಗ್ಗ ಮಲ್ತೊಂದಿತ್ತೀನಿ ಮಗ್ಗ ಮಲ್ತೊಂದು ಮಾರೊಂದಿತ್ತ ಮಂಡ ಮಂದೇರಿ ಬೊಕ್ಕ ಟರ್ಕಿ ಬೊಕ್ಕ ಲುಂಗಿ ಪೂರ ಮಲ್ತೊಂದಿತ್ತ. ನಾಯಿ ಕಿನ್ನಿ ಇತ್ತೋಲು ತುಲಿ ರಡ್ಡುಲ್ಲ ತುಲಿ ಓ ಏತ್ ಪೊರ್ಲು ಒಂಜಿ ಆನೊಂಜಿ ಪೊಣ್ಣೊಂಜಿ ಕಿನ್ನಿ. ಎಂಕ್ ನಾಯಿ ಪುಚ್ಚೆ ಪಂಡ ಮಸ್ತ್ ಇಷ್ಟ. ಎರು ಪೂರ ನಾಯಿ ಪುಚ್ಚೆ ಪಂಡ ಮಸ್ತ್ ಇಷ್ಟ ಅಂತ ಕಮೆಂಟ್ ತೆರಿಪಲ್ಲವೆ. ತುಲೆ ಏತ್ ಪೊರ್ಲುಲ್ಲ ನಾಯಿದ ಕಿನ್ನಿಲು. ಕಪ್ಪು ನಾಯಿ ಸಾಂಕೊಡುಗೆ ಎಡ್ದೆಗೆ ಇಲ್ಲಾಗ ತುಲೆ ಒಂದೊಂದು ಚೂರು ಕಾಜಿ ಕಣ್ಣು ಏನ ಮಗೆ ತೂಯೆರ್ನ ಬುಡ್ಪುಜೆ ಕೊನದು ಕೊನೊಂದು ಒಯ್ತು ಒಯ್ತು ದಕ್ಕುವೆ ಇಕ್ಕೋಸ್ಕರ ಪಪ್ಪ ಮೂಲು ಕೊನತು ಬುಡಿಯೆರ್ ಅಂಚ ತುಲೆ ಏತ್ ಪೊರ್ಲು ಜೈದಾಂದ್ ಮಗೆ ಬೈದೆ ಎನ್ನ ಮಗಲ್ನೆ ತಂಪಾರ ತುಲೆ ತಾನೆ ತಜ್ಜಿಲ್ಲಾಗ ಉಂತಲೆ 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 ಒಟ್ಟುಗ್ ಪೋಯ್. ಹ್ಞೂ ಏನ ತಿಂದ ಚಜಸ್? ಏನು ತಿಂದ? ಏ ಸೊರದಾನ ಚೇಂಜ್ ಆತನ ಜ್ಯೂಸ್ ಪರ್ ಚಳಿಕ್ ಜ್ಯೂಸ್ ಪರ ಬಲ್ಲಿ ಅಂದ ಏತ ರಡ್ನೇನು ಮುಜಿನಿತ್ತೆ ಮುಜಿನೇನಾ ಪಾಸ್ ಆಯ್ ಸತಿ ಹೈಲು ಅಯ್ಯೋ ಸೇಮ್ ಇಜ್ಜ ಪರೀಕ್ಷೆ ಇಜ್ಜ ಅಂದ ಏನ ಕುಕ್ಕುದು ಮುಡಿಯಾ. ಅನ್ನ ಅನ್ನಡ ಕುಕ್ಕುದ ಮುಡಿ ಮಲ್ಪವನ ಬಾಬು. ಕುಕ್ಕುದ ಮುಡಿ, ಕುಕ್ಕುದ ಮುಡಿ, ಗೋಂಕುದ ಮುಡಿ. Same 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 puppy same Babu. ನಡಪುಡು ಬಾಬಾ ತುಲ ಅನ್ನ ಕುಕ್ಕುದ ಮುಡಿ ಮಲ್ಪೆಗೆ. ಹಾ ಹ್ಮ್ ಹ್ಮ್ ಅನ್ನ ನಲ್ಪಾವು ನಲ್ಪಾವು. ಅಂಚ ಮಲ್ಪಡಿಗೆ ತೇಜಸ್ ಅಲ್ಲ, ಅಂಚ ಮಲ್ಪ. ಡ್ಯಾನ್ಸ್ ಡ್ಯಾನ್ಸ್, ಡ್ಯಾನ್ಸ್ ಡ್ಯಾನ್ಸ್ ಮಲ್ಪ್ಲೆ. ಡ್ಯಾನ್ಸ್ ಲ ಅಲ್ಲ, ಡ್ಯಾನ್ಸ್ ಅನ್ಪುನು ಬೋಲೆ ಬಾಬಾ. ಡ್ಯಾನ್ಸ್ ಮಲ್ಪ್ಲೆ ಅನ್ನ, ಜಾಲಿ ಮಲ್ಪ್ಲೆ. ನೀ ನೀ ಗೊಬ್ಬರ ಜನ ಇಜ್ಜತಾ. ಹಾಂ ಹ್ಞೂ ಹಾಂ ಹ್ಞೂ ಯಾರು ಬರ್ತೀರಿ? ಅಂದ ಅಮ್ಮ ಮೀಟಿಂಗ್ ಬೋತ್ನಾರು ಬರೋಂದುಲ್ಲೇರ ಅವಳು. ಮೊಲೆ ಕಿನ್ನಿ ರಡ್ಡು ಒಟ್ಟು ಮೂಜಿ ಕಿನ್ನಿ ನಾಯಿಲು ಇಲ್ಲ. ಒಂಜಿ ತೇಜಸ್ಸು ಕೊರ್ತದ, ಒಂಜಿ ನಿಕ್ ಕೊರ್ತ ನಾಯಿ, ಒಂಜಿ ತೇಜಸ್ಸು ಸಾಂಕೊಂದಿಲ್ಲ ನಾಯಿ ಎಂಗಲೇನ. ಸರಿ. ಮೀನ್ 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 ಚಪ್ಪಲ್ಲ ಮೀನ್ ತಿಲ್ಲಿ ಮೀನ್ ತಿಲ್ಲಿ నేను చెప్పలు వాడండి ఐదు మీన్ తిల్లి. చెప్పలు వాడండి. ಮೊದಲ ದಾದ ಮಾರ ಕಸರ ಆಗ್ತದೆ. నేను చెప్పాలి వాడండి గుర్తు. ಉಪ್ಪ ತೋಟ ದುಂಬೊಂದು ಕಂಡ ಇತ್ತು నీకు ಈತ ತೋಟ ಉಂಟು. ಲಟ ಪೋಯಿ ಲಟ ಪೋಯಿ ಲಟ ಪೋಯಿ ಇಡಲ್ಲ ಲಟ ಪೋಯಿ ಇಡಲ್ಲ ಲಟ ಪೋಯಿ. ಚರಿತು ತುಲಾ ಮುಲ್ತುಲ ಮಂತುಲ ಬತ್ತೊಂದು. ಇರೆಗಂದು. ಮಂಡೆ ವಾಡ ನಾನು. ದೈ ಮಂಡೆ ದೈ ವಾಡು ನೀರು ಮಂಡೆ ವಾಡುಗ ಓ. ಬೊಕ್ಕ ಪಪ್ಪ ಕೊರಿಯರ, ಪಪ್ಪ ನತ್ತು ಕೊರಿಯರ ಅಂದ. ಇದು ಫುಲ್ ಜಾಲಿ ಎಂಗ್ಲ ವಿಡಿಯೋ, ಜಾಲಿ ಜಾಲಿ ವಿಡಿಯೋ ಒಂದಂಗೆ. ಏಯ್ ತುಲೆ. ನಟ್ಟು ಪೂರ ಕಂಡ ಇತ್ತುಂಡು. ದುಂಬು ಕಂಡ ಇತ್ತು ನೀರೆ ಮದ್ಮೇರ ದುಂಬುಲೊಂದು ಕಂಡನೆ ಇತ್ತುನ. ಏನು ಗೊತ್ತುಂದ, ಕರೆಕ್ಟ್ ಮುದೆಲು ಪಾಂಡ ತುಲೆ ಬಜ್ಜೆ ತಿಕ್ಕೊಂಡು ನಮ್ಮ ವರ್ಷಗು ಮುದೆಲು ಮಂತ ಜನ ಬಜ್ಜಿ ದಾಲೆಜ್ಜಿ. ಮೇಕ ಮಣ್ಣು ಪಾರ್ದು ದಿಂಜಾದ ನಡ್ತನ. ಮಣ್ಣು ಪಾರ್ದು ಜನ ಪಪ್ಪ ಅತ್ತೆ ಪಪ್ಪ. ಪುರಿಗೆ. ಅತ್ತೆ ಪಪ್ಪ ಫಲ ಜಾಸ್ತಿ ಬರಂಡ ವರ್ಷಕ್ಕೆ ಏಸ್ ಅತ್ತಿ ಮುದೆಲು ಪಾಡ ಬಂಗ್ಲಿ. ಅವಳೊಂದು ಅವಳು ಕಂಡೋಡು ಮಿತ್ರದಲ್ಲಿ. ಒಂಜಿ ಭೂತದ. ಅವಳ ಇತ್ತೆ ಪಡ್ಡಿಲೆ. ಭೂತದ ಕಂಡ ಒಂಜಿ ಎಡಮೋಲ್ ಪಜ್ಜಿ ಕೊಯ್ದು ಪೋಂದುಲ್ಲೆ. ದುಂಪೋಯರ್ ದುಂಪೋಯರ್ ಒಡೆ ಪೋಯರ್ ಮಾರ ಅವಳನ್ನ ಕನಿಕ್ ಊರು ಜರ್ಡೆ ಮಾರೆ ಪೋದು. ಆಗ ಬಾರಿ ಖುಷಿ ಆಗ್ತದೆ ಅಕ್ಕನ ಮಗಿಲ್ಲಿ ಬಾರಿ ಖುಷಿ ಆಗ್ತದೆ. ಸಂಡೆ ಆತ ಅಂಚ ಸ್ವಲ್ಪ ಬೇಲ ಅಂತ ಒಂದಿಲ್ಲ ಇಲ್ಲಿ ತೋಟ ಇಂದಕ್ಕೆ ತೋಟದ ಬೇಲೆ ಬಂತು ನಿತ್ತು ಮಾತ್ರ ಬಜ್ಜಿ. ಕಂಡ ಬಟ್ಟೆ ಪುರಿಗೆ ರೋಗ ಆತ ಮಸ್ತ್. ನನ್ನ ಮಗಳು ಮುಕ್ಳು ಒಂದೇರು ಅಲ್ಲ ಸಾಕಾಂಡ. ಏ ಕಾಂಡ ದತ್ತೇರಿ ತಿನ್ನಾಡ ಹೋಗ್ಬೇರಂಬ ಅಪ್ಪ. ಒಂದೇನ ಸೀರೆ ಕಟ್ಟದನು. ನವಿಲು ನವಿಲು. ನಾವಿಲ್ಲಗ. ಹಾ. ಒಂದು ಕಡ್ಲು ಒಂದು ಕಂಡಳ ಪಡ್ಡಿಲ್ಲ. ಏ ಸಾಗುಲಿ ಮಲ್ಪೀರಿ ತುಲ ಗೊಬ್ಬರ ಪಡ್ದೇರಿಯಾ. ಏ ನೇಜ್ ನೆಕ್ಕಿಯ ನೇಜಿ ನಡ್ರಾ. ಹಾ ನೇಜಿಗತ್ತ. ಇರೇ ದಾದ ಗೊತ್ತುಂಡಿ. ದಾದ ಗೊತ್ತುನ್ನತ್ತೆ ಅಂತ ತೂತು. ನೇಜಿಗೆ ಓ. ಬಾಜಿ ಹೋಯ್ತಂದು ಓಪನ. ಚರಿತ ಇಲ್ಲಿ ನೋಡು, ಹಾಯ್ ಬನ್. ಜಾಲಿ ಚರಿತ್ ಇವತ್ತು. ಹಾಯ್ ಬನ್ ತೇಜಸ್. ಚರಿತಲ ಇನಿ ತೇಜಸ್ಲ ಫುಲ್ ಜಾಲಿ. ಫುಲ್ ಜಾಲಿ ಅಲ್ಲ. ಎನ್ನ ಮಗ ಕೊಂಚ ಈನಲ್ಲ ಆಡಿನಿ ಮಸ್ತ್ ಖುಷಿ ಆತುಂಡು. ಚರಿತ. ಚರಿತ ಹಾಯ್ ಮಲ್ಪ್ಲಿ. ಹಾ ಇಂಚಲ್ಲರು ಒಂದು ಬೋತುಂಡುಗೆ ಒಂದು ಬೋತುಂಡುಗೆ. ಪೋತೊಂದು ಸಾರೆ. ತಲೆಂದು ನೇಜಿಗ್ ನೇಜಿ ಪಾಟ್ರಾ ನೇಜಿಗೆ ಪಾಡ್ದಿತ್ನ ಅವೇ ಸೀರೆ ಕಟ್ಟಲು ಇಂಚ ಸೀರೆ ಕಟ್ಟೋಡು ನವಿಲು ಪೂರ ತಿನ್ಪತ್ತ. ಅಲ್ಲ ಅದಿರ್ತದಲ್ಲ ಅರ್ಧ ದಿಕ್ಕಲ್ಲಿ ಯಾರಾನ್. ಅಂದ್ ನಮ್ಮ ಕಂಡ ಮಂಡೆ ಬಿಚ್ಚು ಇಂಚಿ ಮಂಡೆ ಬಿಚ್ಚು ಇಚ್ಚು ಮಾರೆ ಕನಕು ಪೂರ ಇಂಚಂತ ಕಾಡು ಸೈಡ್ ಅತ್ತ ಕನಕು ಉಂಡು ಎಂಕ್ಲೆಗೆ ಮಂಡೆ ಬೆಚ್ಚ ಕಿಲೆ ಪಪ್ಪು ಮುಲ್ ಬೆಲೆ ಒಂದು ಪೂರ ಎಂಕ್ಲ ಒಂದು ದೊಡ್ಡಪ್ಪನ. ಈ ಪನ್ಯ ನೇಸರಿ ಅನ್ಪ. ಅಂಚತ್ತಿ ಎಂಕ್ಲೆ ಇಜ್ಜಿನ ಬಂಗತ್ತ ಕನಕ್ ಪೂರ ದೂರ ಅತ್ತ ಇಲ್ಲ ಐದು ಬೋಡು ಚಪ್ಪಲ್ಲ ಅಲ್ಲ ಒಂಜಿ ಪೋತುಂಡು ನೆಟ್ಟು ಸಂಕ ಒಂಜತ್ತ ಒಂಜಿ ಪುಲ್ಲಿದ್ದುಂಡು ನನ್ನ ರಡ್ಡೆ ಇಪ್ಪುನು ಖಾಲಿ ರಡ್ಡೆ ಎಟ್ಟೆ ಪೋಡು. ಏ ಡೆಂಜಿ ಬರ್ತದೆ ನೆಟ್.